ಹೌಸೆ ಎಂಚ ಎನಿ ಸಾರಿ ತಿನ್ಪಿನದ ಮುದ್ದು ಪನ್ಪಿನ ನಮ್ಮ ಮುದ್ದು ಮನುಷ್ಯಲ್ಲೇರು. ಸೊ ಎಂಚಿನವು ಲುಂಗಿ ಎಂಚಿನವು. Guys, welcome back to my YouTube channel. Hi, hello, ನಮಸ್ತೆ, welcome back to my YouTube channel. ಯಾನಿಕಲ ಮುಖದ ವಿನೋದ್ ನೀನ್ ಮಾರ್ಗ. ಅಯ್ಯೋ ಓ ದೇವರೇ, ಯಾನು ಒಂತೆ ಸಮಯ ನೆಮ್ಮದಿಡಿತ್ತೆ ಮಾರಾಯ. ಈ ಮರಲಾಗು ಕುಡ ಮರಲು ಶುರುವಾಡತ್ತ. ಗೈಸ್, ಇನಿ ತುಲೆ ಫುಲ್ ಟಾಪ್ ಅದು ಬೇರೆ ಸುಕ್ಕ ಸುಕ್ಕ ಲಕ್ಕ ಕೋರ್ದ ಸುಕ್ಕ ಲಕ್ಕ ಇದ್ದ ಸುಕ್ಕ ಅತ್ತು ಮಾರ ಸುಯಿ ಹಂಚೆಜ್ಜ. ಸೊ ಇತ್ತು ದಾದ ಬಂಡ ಒಂಜಿ ಮದಿಮೆ ಬರೋದಿಲ್ಲ ಫ್ರೆಂಡ್ನ. ಸೊ ಮುನ್ನನ ಅಕ್ಕನ ಮದಿಮೆ. ಸೊ ಪೂರಾ ತುಷಾರ್ ಪೂರಾ ಬೈದಿರು. ಸೊ ಮದಿಮೆ ಮದಿಮೆ ಹಿಡ್ದು ಜಾಸ್ತಿ ತುಷಾರ್ ರೆಡಿ ಆಗ್ತೀರಿ ಇಕ್ಲೆ ತುಜಿಪ. ಹಾಯ್. ಎಂಚಿನ ಏಸ ಮಾರಾಯ. ಮದಿಮೆ ನಿಕ್ಕೆನಾ ಹೋಗ. ರೆಡಿ ಆಯ್ತು ಬೈದು ತುಲೆ ಎಂಚಿನ ಆಂಡಲ ಶೋಕ್ ಚೋಜು ಇಂಚಿದ ಇಂಚಿದ ಇಂಚಿದಲ್ಲ. ಹಾಂ, ಮನ್ಮತೇನೆ ತುಲೆ. ಅವಳು ಫೋಟೋ ಶೂಟ್ ಮಂತಂದುಲ್ಲಿರಿ ಇಂಚಿಡುಲ್ಲಿರಿ. ಮೇ ಒಂಜಿ ತರೆ ಕೈ ದೀದು ಪೋಂದುಲ್ಲೆ ಅತ್ತ. ಮೇ ಪ್ರಜ್ವಲ್ ಮಗ ಪ್ರಜ್ವಲ್ ಎಂಚ ಪನೋಡು ಪನೋಡು ತರೆ ಕೈ ದೀವೊಂದು ಪೋಂದಿತ್ತ ಮೆನ ಗುರ್ತಂಡತೆ ತುಲೆ. ನಿಕೇಶ್ ನಾನೆ ಚಪ್ಪೆದಾನೆ. ಆ ಮೇ ಒನಸೆ ಬಿಡ್ತಿದ್ದೀನಿ. ಅಬ್ಬೋ, ಎಂಚಿನ ಮೇವು ಬೇಗ ಬೇಗ ಫುಲ್ ಇತ್ತ ಫೀಲ್ ಆವೊಂದುಂಟು, ಬಡ ಒಂದುಂಟು ಗೊತ್ತಂಡೆ ಅಂಚ. ಸೊ ವಿಕಿ. Excuse me. Vicky ಪಾತೆ ದಾದ ಬನ್ನಿ. I ask for street photographer. ಅಂದ ಅಂದ ಏನ. ಯೂಟ್ಯೂಬ್. ತುಲೆ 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 ಸಬ್ಸ್ಕ್ರೈಬ್ ದೆಪ್ಪಗೆ ಅತ್ತೆ. ಆನ್ ಕೇನು ಆಯನ ಮೇಯ್ ಮುಟ್ಟಿ ಮೀನಿ ಮುಟ್ಟಿಯ ನಾನು ಅತ್ತೆ. ತುಷಾರ್ ಯಾಂದಾಲ ಒಂದು ಮಂತೆನಾ ಮೇಯ್ ಮುಟ್ಟಿಯನಾ ಇಜ್ಜತ್ತ. ಫೋನ್ ಒಂಜಿ ಸಬ್ಸ್ಕ್ರೈಬರ್. ಹಾ, ಮಲ್ಲೆ ಸಾರ ವಾರ. ಮೂಜಿ ಬೈದು. ಮೂಜಿ ಬೈದು ಪಣ್ಣ ಮೂಜಿ. ಆಯರ್ದ ಆಯನ ಮೂಜಿ ಬಗ್ಗ. ಸಬ್ಸ್ಕ್ರೈಬರ್ಸ್. ಸಬ್ಸ್ಕ್ರೈಬರ್ಸ್. ಸೊ ಪುತ್ತು ಹಾಯ್ ಮನ್ ಹಾಯ್ ಬೊಕ್ಕ. ಬೊಕ್ಕ ತುಲೆ ರೀಟೇಕ್ಗೆ. ಆ ತುಲೆ ಫುಲ್ ಮುಂಡು ಪೂರ. ಬೊಕ್ಕ ವಿಕ್ಕಿ ಎಂಚ. ಸೊ ತುಲೆ ಇಂದು ನಮ್ಮ ಬೆಂಜನ್ ಪದದ ಸುಬ್ಬಲಕ್ಷ್ಮಿ ಆಡಿಟೋರಿಯಂ ತೋಲೆ. ಸೊ ಪೂರ ಉಳ್ಳಾಯ್ಡ್ ಉಳ್ಳೀರು ಎಂಕುಲು ಪಿದಾಯ್ಡ್ ಉಂತುಂದ ನಲ್ಲ ಆತುಜಿ. ಅವಳು ಮದಿಮೆ ತುಲೆ ಬಸ್ ಪೂರ ಮುಲ್ಪ ಉಂತದೀರು. ಕ್ಲಾರಿಟಿ ಇಚ್ಚ ಒಂಚೂರು ತುಲೆ. ಬೊಕ್ಕ ತುಕ ನಾನಾತ್ ಜನ ಬರಿಯರ್ಲೆ ಯಾಕಂದ್ರೆ ಪೂರ ಪಾತೆರ್ದು ತುಕ ಎಂಚಾನ್ ತಲೆ. ಓಲ್ ಜಾಗ ತಿಕ್ಕುನು ಅವಳು ಒಂಜಿ ಫೋಟೋ ದೆತ್ತೊಂದು ಪೀರು ಅವಳು ಪೊಣ್ಣುಲೆ ಅಂತಲೆ. ಸೊ ತೂಲೆ ಪೂರೆಲ್ಲ ಉಲ್ಲೆರ್ ನಲ್ಲ ಅಕ್ಷಯ್ ಪೂರ ಬರಿಯರಲ್ಲಿ. ಹಾಂ ಪನ್ಯ. ಅತ್ತೆ ಕಡೆ ಒಂದುಂಟದ. ಎರಡು ಜನ ಬತ್ತೆರ್ ಗೊತ್ತಾಂಡ ಯಾನ ಮನಸ್ಸು ಅಲ್ಲ ಜ್ಯೂಸ್ ಬರಂದುಲ್ಲ ಆಯನ ಮನಸ್ಸಿನ ಜೂನಿಯರ್ಸ್ಗೆ. ಎರಡು ಜನ ಬತ್ತೆ ಜ್ಯೂಸ್ ಬರಿ ಆಯನ ಮನಸ್ಸು ಹಾಯ್ ಹಾಯ್ ತುಂಬ ಮನಸ್ಸಿಗೆ ನೀವು ಏರ್ನ ಸೈಡ್ ಇಡ್ತೀನಿ. ಇಂಗುಳು ಇಂಜಿನ ಪದಗೇನ್ರೆ ಬೈದಿನ ನಿನ್ನ. ಒರಿ ಬನ್ಪಿ ಆನನ ಒರಿ ಬನ್ಪಿ ಎರಡು ಜನ ಇಂಚೆ ಮೋನೆ ತಗೊಂಡು. ಸೊ ಮದಿಮೆ ಅಲ್ಪ ಜಾಸ್ತಿ ಇಂಚೆನೆ ಆಪುಂಡು. ಸೊ ಮಲ್ಲೆ ಜಯ ಅನ್ಪುಂಡು ಪಲ್ಲೆ ಅಕ್ಲೆಗ್ ಗೊತ್ತಿಜಾಂದು ಎಂಕ್ಲು ಓಡೆ ಬೈದ ಅಂಚ ಪನ್ಪಿನ ನನ್ನ ತುಷಾರ್. ಈ ಏತ ಸಲಿ ಬೋದಿದ್ದಾನ ಗೆಸ್ ಮನ್ಸರ್ ಮೀನ್ಸ್ ಕ್ಯಾಟ್ರಿಂಗ್ ದಲ್ಪ ಮೆನೊಟ್ಟಿಗೆ ನಾನು ಕ್ಯಾಟ್ರಿಂಗ್ ಸಿಗ್ಬೋತೀನಿ ಗೊತ್ತಂಡೆ. ಸೊ ಅವಳು ಇಂಚ ಬಂಡ ಮೇ ಒಂಜಿ ಕಬಾಬ್ ಮತ್ತೊಂದು ಅಡಿಗೆ ಬಗ್ಗುಂಡು ಅಲ್ಪ ತಿನ್ಪಿನಿ ತಿರ್ತಿದೆ. ಊರ ಓಡತ್ತೆ. ಅಚ್ಚ. ಸೊ ನಾನು ಕೆಲವು ತಿಕ್ಕೇರಲ್ಲೇರು ಅಕಲ್ಲ ಪೂರ ಪಾತೇರು. ಈ ನಿಕೇಶ್ ಪೋಪೆ ಅವಳು ಜ್ಯೂಸ್ ಬರ್ಪಿನಿ ಪೋಪಿನಿ ನಿಕೇಶ್ ಜ್ಯೂಸ್ ಬರ್ಪಿನಿ ಏತು ಬಾರಿಯ ಬನ್ನ. ಹಾ ಕಮ್ಮಿ ಆಂಡ ಆತ ಮೈತಂದಿಜ್ಜೇರಿ. ಈ ಪೋಪಂದು ಮೈತಂದಿಜ್ಜೇರಿ. ಗೈಸ್ ತುಲೆ ಧನು ಕೌಶಿಕ್ ಬರ್ತಾರೆ. ಹಾಯ್ ಬನ್ಪಿಯ. ಹಾಯ್ ಹಾಯ್. ನಿಕುಲ್ ಲೇಟ್ ಬರ್ತೀನಿ. ಎಂಕುಲು ಎಕ್ಕಡ ಬೈದ ಎಂಕುಲು ಚೂರು ಅಂಚು ಪೋದು. ಆ ಮೊಕ್ಕಲು ಎಕ್ಕಡ ಬೈದೇರು ಬರಿಯರ್ ಎಕ್ಕಡ ಬೈದೇರು ಗೊತ್ತಾನೆ. ಆನ ಒಂಚೂರು ಅಂಚು ಬಂಡ ಚಿಕ್ಕ ಅವಳು ಕಿಚನ್ ಉಂಡತೆ ಅವಳು ದಾದಪುರ ರೆಡಿ ಅವಳು. ಅವು ತಾಸು ಅಂತ ವೈಪೇರೆ. ಆ ತಾಸು ವೈಪೇರೆ. ಕಿಚನ್ಗೆ ಬರ್ತೀನಿ ನನಗೆ ಮರ್ಯಾದೆ. ಹೌಸೆ ಎಂಚ ಎನಿ ಸಾರಿ ತಿನ್ಪಿನದ ಬೊಕ್ಕ. ಓ ಎಸ್ ಪನ್ ದಾದಾ ದಾದಾ ಪನ್ನಿ. ಹಾಂ, ಪಂಡಿಜೆ ನಾನು ಉನಿಯರಂದು ಬರ್ಪಿನಿ. ರಡ್ ರಡ್ ಉಣ್ಕಾಗೆ. ಎಸ್, ಬೊಕ ಧನುಷ್ ಎಲ್ಲ ಬೈಜೆರ್? ಏರ್ಲ ಬೈಜಿ. ಅವು ಎಂಕ್ಲೆ ಬಂಡ ಅಕ್ಷಯ್ ಬಂಡಿ ಇಂಚೆ ಇಂಚ ಮದಿ ಮಂಡು ಫ್ರೆಂಡ್ ಅಕ್ಕನ ಎಂಕ್ಲೆ ಆಸೆ ಬೋಡು ಅಂಚೆ. ಸ್ವಲ್ಪ ಆಸೆ ಉಂಡು ಈಗ. ಇಷ್ಟ. ಹಾಂ, ಎಸ್, ತೂಕ. ಮಸ್ತ್ ಖುಷಿ ಆವೊಂದುಂಡು. ಹಾಂ. ನನ್ನ ಈರ್ ಪನೋಡು ದಾದ. ಯಾನ್ ಪನೋಡ ತಮ್ಮದ. ಎಸ್, ನಾಳೆ ಪನಿಯರ್ ಇಜ್ಜಿ. ಸೊ ಶೋಕು ಅದು ಬೊಟ್ಟುವೆ. ತೂಕ ಎಂಚ ಮನ್ಪೇರು ಮೂಲ್ತುಲೆ ಮೊಕುಲು ರಡ್ಡ್ ಜನ ಏನನ್ ಪತ್ತು ಹೋಯ್ತೊಂದು ಪೋಂದುಲ್ಲೇರು. ದಾದಿಕ್ಕೆ ದಾದಿಕ್ಕೆ ಒಂಜಿ ದಾದನ ತೊಜಿಪಾವೇರಿಗೆ. ಸೊ ದಾದ ತೊಜಿಪಾವೇರು ತೂಕ ಮೊಕ್ಲೇನೆ. ಸೊ ಬಲೆ ಲೆತ್ತೊಂದು ಪೋಂದುಲ್ಲ ಅಲ್ಲ. ತೂಲೆ ದಾದಪ್ಪು ದಾದದಿ ಪೂರ ಉಂತೊಂದಿರು. ದಾದ ಈ ಒಂಜಿ ಲಿಫ್ಟ್ ತೊಜಿ ಪೇರ್ನಿಕ್ಲೇನ ನಾಲ್ ಪರ್ದಿಡ ಮುಟ್ಟಲೆ ತಂಬತ್ತಿನ ತೂಲೆ ಗೈಸ್. ಒಂಜಿ ಲಿಫ್ಟ್ ತೊಜಿ ಪೇರ್ ಎಕ್ಕಡ್ ದಿಂಚ ಐಕ ಪೋಯರಂಡ ನಿಕ್ ಪೋಡಾ ಯಾ. ಯಾರು ಬರ್ಪ ಒಂಚೂರು ಬೊಕ್ಕ ಪೋಯನಮ್ಮ. ಯಾನ್ ಕಲೆಪ್ಪೆ ನಿಕ್ಲೇನು ಹಾಂ ಕೊಡೋರಿ. ಬ್ಯಾಂಗ್ಳೂರ್ ದಾಯಲ್ಲಿ ಇಡಲ್ಲ ಸುಜಿ ಬೊಕ್ಕ ಊರ ಕಾತೊಂದು ಇಲ್ಲ ಇರ್ಬೇಕಲ್ಲ. ಓಪ ಒಣಸು ಉಡುಪಿ ಒಣಸು ಕೊರ್ಚ ಒಣಸು ಕೊರ್ಚ. ಒಣಸು ಮೇಯ್ನು. ಇದು ಇದು ಆಕ್ಚುಲಿ ಚೆನ್ನಾಗಿ ಒಣಸು ಮೈನ್. ಅಣ್ಣ ಮುಲ್ಪ ಕ್ಯಾಟ್ರಿಂಗ್ ಐತ ಏರ್ನ? ಕ್ಯಾಟ್ರಿಂಗ್ ನಮ್ಮನೆ ಕುರ್ಮನ್ ನಾನು ಕ್ಯಾಟ್ರಿಂಗ್. ನೂರು ಬಡ ನಾನು ದಾಲ ತಿಂದು ಬೈ ನಾ ಮದಿ ಮೇತ. ಐಕ್ಯ ಬಂದ್ಬಿಡಿ ಇಲ್ಲ ಅಂತ ಬನ್ನಪ್ಪ ದಾಳ ತಿಂದು ಬರೋದು ನಿಕ್ಕಿಂದ ತೆಂಕಲ ಬಡ ಬಿಡು. ಗಾಯ್ಸ್, ಟಾಪ್ ವ್ಯೂ ತೂಲೆ. ಇಂದು ಮಿತ್ತಡ್ ಮಿನಿ ಹಾಲ್ಗೆ ತೂಲೆ. ಸೊ ಶೋಕ್ ಉಂಡು. ಆನ್ ಮಾತ್ರ ಟಾಪ್ ಉಂಡು. ಫ್ಯಾನ್ ತೂಲೆ. ಇದು ಈತ ಒಂಚೂರು ತಿರ್ಗುದು, ಈತ ಸ್ಪೀಡ್ ಗಾಳಿ ಬರ್ಪುಂಡು. ನಾನು ಫುಲ್ ತಿರ್ಗಂಡ ಚಾರ್ ಪೂರ ಮಿತ್ತು ಮಿತ್ತು ಬರ್ಬಾತೆ. ಗಾಯ್ಸ್, ತೂಲೆ, ಪೂರ ತಾಸದಕಲ್ ಪೂರ ರೆಡಿ ಆವೊಂದುಲ್ಲೆರ್. ನನುಸ ಎಂಚ ಪೂರ ಸೆಟ್ ಆತ? ಏತ್ ಜನ? ಒಂಜಿ ಚೂರು ಅಂಚ್ ನಿಕುಲ್ ಮೆಲ್ಲ ಬೊಟ್ಟು. ಹಾ? ಮೇ ಕೋಲಿ ಜಂದು ಓಡಿ ಬರ್ಪಿನ್ಯಾ. ಕೋಲಿ ಜನ. ಈಟಿ ತಗೊಂಡು ಬಟ್ಟಿಯಾ? ಸಸ್ ಮುಖ ಮುಕ್ಕಲಿನ ತೂಲೆ. ಏತ್ ಜನ ಅಂದ್ರೆ ಏತ್ ದಾಸ ಬನ್ನ ಇನ್ಚಾರ್ಜ್ ಮೇನೆ ಧನುಷ್ ಅವೇ. ಆಸೆ. ಎಂಚ ಓ ಪೂರ ಪ್ರೋಗ್ರಾಮ್? ಅಕ್ಷಯ್ ಈತೆ ಬಂಡೆ ನಿಕುಲು ಬಲೆ ಬೊಟ್ಟು. ಬಲೆ ಬೊಟ್ಟುಲೇಂದು. ಆತೆ ಮನ್ಪುಡು ಈಗ ತೂವೋಡು. ಅವಳು ಏತ್ ಜನ ನಲಿಪು ಒಂಜಿ ಗುಡ್ಡು ಕೊಡು ಒಂಜಿ ದಾದಂದು ಗೊತ್ತು ಎಂಕ್ ಮೂಲು ಅಂತ ಉಂಟು ಸ್ಟೇಜ್ ಬಿದೆ. ಸ್ಟೇಜ್ ಅವಲುಂಟು. ಮುಕ್ಕಲ್ ತುಲೆ ಮುಲ್ಪ ಮೇಗ್ ಬಡ ಒಂದೊಂದು ಪಾಪ ಕೌಸಿನ್ ತೂ ನಬ್ಬ ಬೇಜಾರು ಆಪುನ್ ಮಾರೆ. ಮೇನ ಮೇನಂಜಿ ಮರ್ಲುದಿಲ್ಲ, ಮೇನಂಜಿ ಮರ್ಲುದಿಲ್ಲ. ಪಜ್ಜೋ ಆಯ್ ಮನ್ಪುಗೆ ಆಯ್ ಮನ್ ಕೈ ಕೈಟ್ ಆಯ್ ಮನ್ಪುಡು. ತೂಕ ಇಜ್ಜಿನಲ್ಲ. ತೂಕ ದಾದ ಪೂರ ಮನ್ಪೇರು ಮುಕ್ಕುಲು ಎಂಚ ಪೂರ ಒಂಜಿ ಬೊಟ್ಟು ಬೇರು. ತೂಕ ಎಂಚ ಪೂರ. ಸೊ ಇನ್ಚಾರ್ಜ್ ಮೂಲೆ ಎಲ್ಲ ಅಕ್ಕು ಬಲೆ ಪೂರ ಬೇಜೋಲರು ಪೂರ ನಿಕ ಸಂಜೆ ಎಂಚ ಎಂಚ ಕಲ್ಕ್. ಹಾಯ್ ಅಲ್ಲ. Guys, welcome back to my YouTube channel. Yani Claudio Dirbarka. ಇದು ಎಂಕುಲು ಮದಿ ಮೆದಿ ಲಡುಲ ಸಾರಿ ಹಾಲಿಡುಲ. ಇದು ಏರ್ನ ಸುಬಲಕ್ಷ್ಮಿ ಏರ್ನ ಹಾಲಿ. ಲಕ್ಷ್ಮಿ ಏರ್ನ, ಲಕ್ಷ್ಮಿ ಏರ್ನ. ಲಕ್ಷ್ಮಿ ಏರ್ನ, ಓ ಸಾರಿ. ಲಕ್ಷ್ಮಿ ಏರ್ನ, ರಶ್ಮಿ ಹರಿಯಾಣ. ಅಯ್ಯೋ, ಈ ನಿಕೇಶ್ನ ಆಪುಜಿ. ದಾಸದಕ್ಕಲು ಪೋಂದುಲ್ಲೇರು. ಹಾಯ್ ಹಾಯ್ ಕೊರ್ತಿ ಬೊಕ ಪೂರ ಉಂದೊಂದೇರು. ತೂಕ ದಾದ ಅಂತ. ಗಾಯ್ಸ್, ಕುಡೊಂಜಿ ತೂಲೆ. ಕುಡೊಂಜಿ ತುಲೆ ಇನಿ ಸ್ಪೆಷಲ್ ಬಂಡ ಮನಿ ಮಚ್ಚ ಮನಿನ ಬರ್ತ್ಡೇ. ಸೊ ಮೇನೊಂಜಿ ಬರ್ತ್ಡೇ ಸೆಲೆಬ್ರೇಷನ್ ಆಪುನು ಆಪನೆ ಬಕ್ಕ. ಕೇಕ್ ರೀತಿಯರಿಗೆ ತೂಕ ತೂಕ ದಾದಪುರ ಮುದ್ದುಂಡ ಕೇಕ್ ರೀತಿಯರು. ಎಸ್ ಆಯ್ಸಾ ಆಲ್ರೆಡಿ ಸೆಟಪ್ ಮಂತದೇರು ತೂಲೆ. ಏ ಹ್ಯಾಪಿ ಬರ್ತ್ಡೇ ಮುದ್ದು. ಸೊ ಮುದ್ದು ನಂಜಿ ಕೇಕ್ ಮಂತದೇರು ಹ್ಯಾಪಿ ಬರ್ತ್ಡೇ ಮಣಿ ಅಂದು ರಡ್ಡ್ ಕೇಕ್ ಉಂಡು. ಸೊ ರಡ್ಡ್ ಕೇಕ್ ಹಾಕುಡು ಇತ್ತ ಸೆಲೆಬ್ರೇಷನ್ ಮನ್ಪೇರು. ಎಂಚ ಪಂಡ ನಮ್ಮ ತಾಸದ ಬೀಟೆಡ್ ಮೊಕ್ಲು ಸೆಲೆಬ್ರೇಷನ್ ಮನ್ಪೇರು. ಸೊ ಎಂಚ ಆಪುಂಡು ತೂಕ. ಸತ್ಯ ಪಂಡ ಬಾರಿ ಖುಷಿ ಆವೊಂದುಂಡು. ದಾದ ಪಂಡ ಒಂಜಿ ಮದಿಮೆದ ವಾಲುಡು ಕೂಡ ಒಂಜಿ ಬರ್ತ್ಡೇ ಸೆಲೆಬ್ರೇಷನ್ ಆವೊಂದುಂಡು. ಬೊಕ್ಕೊಂಜಿ ಆಂಡ ಈ ಒಂಜಿ ಫ್ಯಾನ್ ಉಂಡತೆ ಎಂಕ್ ಡೌಟ್ ಇತ್ತು ಉಂದು ಈತ್ ಮೆಲ್ಲ ತಿರ್ಕೊಂದುಂಡು ಎಂಚ ಒಂಜಿ ಗಾಳಿ ಬರ್ಪುಂಡು. ಆಂಡ ಈ ಫುಲ್ಲು ಕವರ್ ಮನ್ಪುಂಡು ಮುಲ್ಪ ದಡೆ ಮುಟ್ಟ ಈ ಫ್ಯಾನ್ ಕವರ್ ಮನ್ಪುಂಡು. ಶೋಕುಂಡದ ಇಲ್ಲಾಗಲ ಒಂಜಿ ಪಾಟ್ ಪಾವು ತೂಕ. ಇತ್ತೆ ಎಂಚ ಮನ್ಪೇರು ಸೌಂಡ್ಸ್ ಆಫ್ ಮಂತೀರು. ಸೊ ತೂಕ ಎಂಚ ಮನ್ಪೇರು. ಬರ್ತ್ಡೇ ಬರ್ತ್ಡೇ ಬಾಯ್ ಒಲ್ಲೆ ಬರ್ತ್ಡೇ ಬಾಯ್ ಬಲ್ತದಲ್ಲಿ ತೂಕ. ಬರ್ತ್ಡೇ ಬಾಯ್ ಮೂಟಲ್ಲಿ. ಅಣ್ಣ ಆಯ್ತು ಕ್ಯಾಮರಾ ಫೋಟೋ ತರ್ತಾರೆ ಕ್ಲಿಯರ್ ಆಗ್ತದೆ camera. Camera. Birthday ಬಾಯ್ ಫುಲ್ ನಾಚಿಕೆ ಅವನುಂಡು. ಮನೆ ಎಂತ ಫುಲ್ full nervous ಅವನುಂಟು. ಉಂದೊಂಜಿ ಮೋಸ ಆತೆ ಬರ್ತ್ಡೇ ಬಾಯ್ನ ತಿನ್ಪಿನ ಮಾರೆ ಎಂಕ್ಲೆಗಿಜ್ಜ. ಎಂಚನ್ನು ತೋರ್ಚ ದುಂಬು. ಎಂಚ ಅಂದ ಎಂಚ ಅಂದ್ ಖುಷಿ ಅಣ್ಣ. ಹಾ, ಖುಷಿ. ಬೊಕ್ಕ ದಾದ ಪನ್ಪ? ಉಪ್ಪು ಚಪ್ಪೆ ಚೂರು. ಮಕ್ಕಳು ಮಾರು. ಬೊಕ್ಕ ಎಂಚ ಫಸ್ಟ್ ದಾಸೆದ ಪೂರ ಸೌಂಡ್ ಕೇಂದ್ರ ಎಂಚ? ಹಾ, ಬಾರಿ ಖುಷಿ ಆಂಡ್. ಬಾರಿ ಖುಷಿ ಆಂಡ್. ಸಂತೋಷ. Expectation Thank you. ಇಂಚ? ಇಜ್ಜಿ, thank you, thank you. Thank you, thank you. So ಮಚ್ಚ ಮನಿ ದಾಯ ಬಂದ್ಮಿಲ್ಲಂಡ ಕಣ್ಣು ಸ್ವಲ್ಪ ಮಚ್ಚೆ. ಸೊ ಐಕ ಮಚ್ಚ ಮನಿಂದ ಬಂದ್ವಿ. ಚೊಲಿ ಕೇಕ್ ಕೇಕ್ ವಿತರಣೆ ಆವೊಂದುಂಡು. ಸೊ ಪೂರ ಕಾಸದಕ್ಕೆ ಪೂರ ಪೋಯೆರ್. ಸುಜಿ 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 ಸುಜಿ, ಅವು ಏಪ ಕೊರಿಯ? ಅವು ಏಪ ಕೊರ್ರೆ ಬಲ. ಆನಗತ್ತ. ಏನ ಎಂಕೆ ಗೊತ್ತಿಜ್ಜು ಮಾರ್ರೆ. ಮತ್ತೊಂದು ತಿರ್ಗೊಂದು ಒಣಸು. ಬಡ ಊಟ ಮಾಡೋಣ. ಗೈಸ್, ಒಣಸ್ ಪನ್ಪುಗ. ಗಾಯ್ಸ್, ತುಲೆ ಊರ ಕೆಲವು ಬಗೆ ಉಂಟು. ಸೊ ನಿಕಸ್ ಬಲ್ತಂ ಪೋಂದುಲ್ಲಿ ತಿನಿಯರೆ. ನಿಕೇಶ್, ನಿಕೇಶ್, ಫ್ಯಾನ್ ಇತ್ತು ನೋಡ್ಕೊಳ್ಳಿ. ದುರ್ಗ, ನಾನು ತಿನ್ಕ. ತುಲೆ, ಪೂರ ತಿಂದಿದ್ದೊಲೆ, ಪೂರ ಖಾಲಿ. ನಿಕೇಶ್, ತುಲೆ. ಅವು ಅವು ಕವರ್ ಆತನೆ. ಫುಲ್ಲು ಫುಲ್ ಆಂಡ್ ಬೊಕ್ಕಲ ಐಸ್ ಕ್ರೀಮ್ ಉಂಟು, ಐಸ್ ಕ್ರೀಮ್. ಏ ನಿಗೆ, ಎಂಕ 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 ಐಸ್ ಕ್ರೀಮ್. ನಿಕೇಶ್, ತುಷಾರ್, ಇದಾದ ಮಾರ ಕಬ ತಿಕ್ಕನ್ ಪೂರ ಮೂಗು ಪೂರ ತಲ್ಲೊಂದಿತ್ತ. ಅವು ಬಡ ಹೊಡೆದು ಸೋಯಾಜಿ, ಬಾಯೋ ಮೂಗು ಗೊತ್ತಾ ಉಂಟಿದೆ. ಬಡವಡು ಸಹಾಯಿಜಿಗೆ ಬಾಯಿ ಮೂಗು ಒಂದು ಗೊತ್ತಾವಂದಿತ್ತಿಗೆ. ಎಂಚಿನ ಅಕ್ಷಯ, ಎಂಚಿನ ಸೀಂಟದೆ ಬಂಡ ಅಕ್ಷಯ್ ಅವ. ತೋಪಲೆ ತೋಪಲೆ, ಸರಿ ತೋಪಲೆ. ಅಕ್ಷಯ್ ಜೋರು ಬಡ ಆತ ಮಾದದ. ವೆಜ್ ಬಂದ, ವೆಜ್ ಬಂದ. ಯಾವ ವೆಜ್ ಬೈ? ಯಾವ ಬಣ್ಣ ಆಯ ಬಣ್ಣ ಒಂದು ಬಟ್ಟೆ ಮರಲ್ಲ ನಿಕ್ಕ ಮಾಡ್ತದ ಮಾರ, ನಾನ್ ವೆಜ್. ನಾವು ತಿನ್ಪಿನ ಒಂದು ವಿಡಿಯೋ ಉಂಟು ಅಂದ್ರೆ ಜಂಪಾಡಿ ಪಾದಂಡಿ ಎಷ್ಟು ತಿನ್ಕ ಎಂಚೋ ನಿಂತು. ದೇನ ಕೊದಿ ಗೊತ್ತಿಲ್ಲ, ತಿರ್ಗ. ಲಕ್ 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 ಮರಲೆ. ಐಸ್ ಕ್ರೀಮ್ ಸೋಕಿತ್ತು, ಬಟ್ ಸ್ಪೂನ್ ತಿರ್ತು. ಎಸ್, ಮತ್ತೆ ಎಂಕುಲು ಪೂರ ಒಣಸ್ಕೊಂಡು. ಮುನ್ನ, ಆಯ್ ಆಯ್, ಬೊಕ್ಕ ಬೊಕ್ಕ ದಾಲಿಜಿ ಒಣಸ್ ಪನ್ಪುನ ದಾಲಿಜಿ. ಸೊ ಮುನ್ನ ನಕ್ಕ ಬರ್ಪಿನ ಒಣಸ್ ಪನ್ಪುನ ಆತೆಗೆ. ಸೊ ಮುನ್ನ ಅಕ್ಕನ ಬ ಇಲ್ಲಿ ಮದಿಮೆ. ಒಂಜಿ ಐಸ್ ಕ್ರೀಮ್ ತಿಂದಾಯ್ತು, ಕುಡೊಂಜಿ ಐಸ್ ಕ್ರೀಮ್ ತಿಂತ ಪೋಂದಿಲ್ಲ. ಸೊ ಐಸ್ ಕ್ರೀಮ್ ದಾರ್ನ ರಿಯಾಕ್ಷನ್ ಇಂಚ ಪಂತು. ತೋಲೆ, ಒಂಜೆ ತಕ್ಕುಡು ಮಿತ್ತು ಕೂಡ ಒಂಜಿ ಐಸ್ ಕ್ರೀಮ್ ಪಾಡೊಂದು ಬೈದಿನಿ. ಸರ್, ಇಂಚ ಬಂದ್ರೆ ಇಂಚ ಬೇಡ, ಒಂಜಿ ಕಾಲ ಬನ್ ಬಾ. ಹಾ, ಎಂತಿನ ಮಾರ ಆಯ್ತು. ಒಂಜಿ ಐಸ್ ಕ್ರೀಮ್ ತಿಂದತ್ತ ಆಯ್ತು, ಕುಡೊಂಜಿ ಐಸ್ ಕ್ರೀಮ್ ತಿನ್ಪ. ಸರ್, ಓಯ್ ಬಲ, ಕುಡೊಂಜಿ ಐಸ್ ಕ್ರೀಮ್ ತಿನ್ಪ. ಅದೇ ఆయన ಎಂತ ರಿಯಾಕ್ಷನ್ ಒಪ್ಪಂತ ಮೊಕ್ಕಲ್ಲ ಮೂಜಿನ ಐಸ್ ಕ್ರೀಮ್ ಎಷ್ಟು. ఆయన ರಿಯಾಕ್ಷನ್ ಕ್ಯಾಪ್ಚರ್ ಮನ್ಪೆರ ಅಪ್ಪನಂತೂ ఆయన ಅದು ಕ್ಯಾಪ್ಚರ್ ಮಾಡ್ತಾರೆ. ತೂಪೆ ಹಾಲು ಪಡ್ತಿಲ್ಲ. ఆయన ಕ್ಯಾಪ್ಚರ್ ಮನ್ಪೆರ ಅಂಡ ಮನ್ಪವೆ. ಅದೊಂದು ರಿಯಾಕ್ಷನ್ ತುಕ ಗುರ್ತ ತಿಕ್ಕುನ ಇಜ್ಜ ಅಂತುಕ. ಅರೆ ಗೊತ್ತಾಯ್ತು ಇಂಕುಲು ಮೇಂತುಲೆ ಮೇ ಪತೊನು ಸೀದಾ ಬಲಿಪು. ಅಕ್ಕು ಅಕ್ಕು, ಎಂಚಿನವು ಲುಂಗಿ ಎಂಚಿನವು? ಓ ರಡ್ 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 ಯಾನಿ ರಡ್ಡು ತಿನ್ನಿ ಮಾರ ಕೂಡ ಎಂಟ ಕಣೆರ ಅನ್ಪಿ ಆಮಾದಿ. ದಾ ದವತ್ತ ಮಾರ ಮೂಜಿ ಮೂಜಿ ತಿಂಡೆ ಮಾರ. ಪೋ ಪೋ ಕೊರ್ಪೇರು ಕೊರ್ಪೇರು ಪೋಯ ತಿಂಟ ತಿನ್ಪೆ. ಯಾಕಂದ್ರೆ ಎಣ್ಣ ಬೂರ್ದಿತ್ತು ನಿತ್ಯ ಬೂರ್ದು ನನ್ನ ಬೋರ. ಮನಿ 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 ಐಸ್ ಕ್ರೀಮ್ ಎಂಚ ತಿನ್ಪಿನಿ, ಎಂಚ ತಿನ್ಪಿನಿ? ಒಂದೊಂದು ಪ್ರತಿಭೆ ಉಂಟು. ಐಸ್ ಕ್ರೀಮ್ ಬರ್ತಿದ್ದೀನಿ ನಾನು ಐಟಮ್ ಪಾಪಯ್ಯ ಬಾಬಾ ವಿಚಾರ ಬಲ್ಲಿತ್ತು. ನಿಕೆ ನಿಕೆ ಸಗಲ ಚಮಚಗಲ ಅಪ್ಪುಜಿ. ಮಲ್ಲ ಪಾತೆರ ಬಂಡಿ ಬಂದ್ ಬಂದ್ ಕೂಡ ಮಾರೆ ಪೋಪಿನ ಯಾನ್ ಕ್ಯಾಟ್ರಿಂಗ್ ಪೋಪೆ ಐಕೆ ಬಂದು ಪಾಪ ನಿಕೆ ಪೋನುದೆ ಅರೆ ತಾ ಪೀಡ. ಗಾಡಿ ಉಂಟು. ಅದು ಕಾಯಣ ಐಸ್ ಕ್ರೀಮ್ ಎಂಚ ಕಾಯಣ. ಮೇನೆ ಬೊಟ್ಟಿ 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 ಇದು ಬಟ ಒಂದು. ಎಂತ ಅವನು ಇದು ಜಸ್ಟ್ ಮಿಸ್ ಇದಿನಿತ್ತ ಪ್ಲೇಟ್ ತಿಂತಿ. ಇತ್ತ ದಾದ ಬನ್ಗೆ ನಮ್ಮ ಪೂರ ಬಂಜಿ ಎದುರು ಬೈದು ಇತ್ತ ಬಂಜಿ ಎದುರು ಒಂದು ಬಂದ್ಪೇರ ಅಂದ. ಇಜಿನಲ್ಲ ನಾವು ಒಂಚೂರು ಬೇಗ ಬಂಜು ಉಲೈ ಮಂತ ಒಬ್ಬ ಬಂಜು ಉಲೈ ಬಂದ ಪೋಯ್ ತೂಕ ದಾದ ಫುಲ್ ಬಂಜಿ ಎದುರು ಎದುರು ಕಾತದು ಫುಲ್ಲು ತಿಂಡ. ದಾದೊಂದು ಬೆಲ್ಲ ಹಾಪಿನಿ ಅಲ್ಲ ಸ್ಕೂಲ್ ಪುಣ್ಣ ಅಂದ್ಯ ಗೊತ್ತಿಗೆ. ನಾನು ಮದಿಮಾಲ್ ಕೊಂಚ ವಿಶ್ ಮಾಡ್ತು ಬಂಜಾರ ತಿಂದಿದ್ದು ಬೊಕ್ಕೆ ಎಂಗಳು ಮದಿಮಾಲ್ ವಿಶ್ ಮಾಡ್ಬಿಡು. ಪೂರ ರೆಡಿ ಆಗ್ತೀರಿ ನಾನು ಮದಿಮಾಲ ಹೋಗಿ ವಿಶ್ ಮಾಡ್ತಾರೆ ಮಾತ್ರ ಹಾಕಿ. ನಡು ಹೋಗ್ಬರ್ತೀರಿ ಬರ್ತೀನಿ ಬಲ್ಲಿಗೆ. ಒಂಜಿ ಒಂಜಿ ಬಲ್ತದು ಬೈದರ್ ಮಾರ ಸೂಪರ್ ಮಾರ ಮೇರೆಗೆ ದಾದ ಮನ್ಪೊಡುಂದ ಅವನಿಗೆ ವಾರ ಅಪ್ಪಗ ಬಲ್ತೊಂದ ಇದ್ದೀರಿ ಅಂಡ್ ದಾದ ವಿಷಯ ಅಂದರೆ ಗೊತ್ತಾಯ್ತು ಮಾರ. ನಾನು ಜನ ಉಂಟು ಸೊ ಇನ್ನೊಂಚೂರು ಶೋಕ್ ಹೋಗಿ ಮತ್ತೆ ದಾದ ಗೊತ್ತನೆ ಬೊಕೊಂಜಿ ತಿಕ್ಕಲು ಪೂರೆಲ್ಲ ತೂವಡು ಯಾನ್ ಎಕ್ಕಡೆ ಪಾಡ್ಯ ಮುದ್ದು ಪನ್ಪಿನ ಕೇಕ್ ಇನಿ ಮುಟ್ಟ ಏರ್ಲ ಮಂತು ಪೂಜೆರ್ ನನ್ನ ಮನ್ಪುಲ್ ಇಜ್ಜಿ. ಸೊ ಮುದ್ದು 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 ಅವನಿ ಶೋಕ್ ಅದ. ಸೊ ಮುದ್ದು ಪನ್ಪಿನ ನಮ್ಮ ಮುದ್ದು ಮನುಷ್ಯಲ್ಲೇರು. ಸೊ ಮುದ್ದು ಈರು ಒಂಜಿ ಮುದ್ದು ಸೊಕ್ಕು ಯಾಕೋಸ್ಕರ ಮುದ್ದು ಬೊಕ್ಕೊಂಜೋಸ್ಕರ ಮುದ್ದು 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 ಮುದ್ದು. ಸೊ ನನ್ನ ಮುದ್ದು ಮಚ್ಚ ಮನುಷ್ಯ ಮುದ್ದು ಮನುಷ್ಯ ಆಪುನು. ಸೊ ಮುದ್ದು ಮನುಷ್ಯಗೆ ದಾದ ನನ್ನ ಚೇಂಜ್ ಆನ್ ಪುದರ್ ಚೇಂಜ್ ಆನ್ ನನ್ನ ಮುದ್ದು ಮನೀಶ್. ಓಕೆ ಮುದ್ದು ಮನೀಶ್ ತೂಕ ಇರು ಇರು ಎದ್ರು ಬಲ್ಲಿ ಇರು ಬಲ್ಲಿ ಇರು ಬಲ್ಲಿ ಇರು ಬಲ್ಲಿ ಯಾನ್ ಮದಿ ಮಲ್ ಮದಿ ಬೇಡ ಬರ್ತಿರ್ಪಾಗ. ಎಸ್ ಬಲೆ ತೂಕ. ಸೊ ಬದಿ ಮಲ್ ಬತ್ತೆ ಹೊರಗೆ ಶಾಕ್ ಆಯ್ತು. ಅಂಚಕ್ಕುಲ ಅಂಚಿಂಚಿತ್ತು ಒಂದಿಲ್ಲ ಅದೊಂದು ಗೊತ್ತಾಯ್ತು. 2 3 ಡಾಟ್. ಎಸ್ ಸೊ ಇಂದು ನೆಂಕಲ ಮದಿಮೆದ ಒಂಜಿ ಫನ್ನಿ ವ್ಲಾಗ್. ಸೊ ವೀಡಿಯೋ ಇಷ್ಟ ಲೈಕ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ ಅಂತ ಪೂರ. ಬಾಯ್ ಅಕ್ಷಯ್, ಬಾಯ್ ಬಾಯ್. ನಮಸ್ಕಾರ, ನಮಸ್ಕಾರ, ಬಾಯ್ ಬಾಯ್. ನಮ್ಮ ಕೋಲಿ ಮಂಜಲ್ಲಿ. ಸೊ ಮಂಜ, ಬಾಯ್ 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 ಕಿಶೋರ್, ಬಾಯ್ ಬಾಯ್ ಬಾಯ್. ಸೊ ಪೂರ ಇಲ್ಲ, ಬಾಯ್ ಬಾಯ್. ಎಸ್ ಇದಾರ್ಯಾ. ಸೊ ವೀಡಿಯೋ ಇಷ್ಟ ಆಪುಂಡು ಎನ್ನು ನಿಕ್ಲೆಗ್. ಸೊ ಲೈಕ್ ಮನ್ಪುಲೆ, ಬೊಕ್ಕ ಬಾಯ್ನಾಥ ಜನಕ್ಕೆ ಶೇರ್ ಮನ್ಪುಲೆ ಪನ್ಪೆ. ಸೊ ಬಾಯ್ ಬಾಯ್, ಕೂಡ ತಿಕ್ಕು, ನಾನು ಇಲ್ಲ ಪೋಪಿ. ಶೇರ್ ಮಾಡಿ, ಲೈಕ್ ಮಾಡಿ, ಸಬ್ಸ್ಕ್ರೈಬ್, ಸಬ್ಸ್ಕ್ರೈಬ್, ಸಬ್ಸ್ಕ್ರೈಬ್. ಕೆಂಪು ಬಟನ್ ಅನ್ನು ಒತ್ತಿ, ಕೆಳಗಿನ ಗಂಟೆಯನ್ನು ಬಾರಿಸಿ.